ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. ರಿಯಲ್ ಎಸ್ಟೇಟ್ ಕ್ಷೇತ್ರದ ಪುಗಾರ್ತದ ಒಂದು ಸಂಸ್ಥೆ ರೋಹನ್ ಕಾರ್ಪೊರೇಷನ್ ನಮ್ಮ ಟಿವಿದ ಹೆಚ್ಚಿನ ಮಾತ ಲೇಸಿಗ್ಲ ಬೆರಿಮುಲ್ಲಾದಂತು ದಿನಂಚಿತ ಸಂಸ್ಥೆ ನಮ್ಮ ಟಿವಿದ ಬಲೆ ತಿಳಿಪಾಲೆ ಲೋಕ ಪುಗಾರ್ತೆಯನ್ನು ಲೋಕಮಾನದಿಗೆ ದಿನಂಚಿತನ ಈ ಒಂಜಿ ಕುಸಲ್ದ ಪಂತುಗ್ಲ ಮಲ್ಲ ಮಟ್ಟದ ಸಾಕಾರ ಕೊರೊಂದು 11ನೇ ಸಲ್ದ ತರೆ ಬರವೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತಿಳಿಪಾಲೆ ಕುಸಲ್ದ ಪಂಥ 11 ಪನ್ನೊಂಚಿತಿನ ಪುಗಾರ್ತೆಂದು ದಿನಂಚಿತನ ಸಂಸ್ಥೆ ನೆತ್ತ ನಿರಲ್ಡು ಮೂರ್ದು ಬರಂದು ಪನ್ನೊಂಚಿತಿನ ಪಂಥ ಈ ಒಂಜಿ ಲೇಸಿಗೆ ಬಲದಿಂಜದೇರ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಡ್ ಪ್ರೀಮಿಯಂ ಪ್ರಿಫಂಡ್ ಸನ್ಫ್ಲವರ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚನೆ ಮರ್ಗಿಲ್ದ ಸಾಕಾರಂಡು ವಿಕೆ ಡೆವಲಪರ್ಸ್ ಅಮೃತನೋನಿ ರಿಷಿ ಹಾರ್ಡ್ವೇರ್ ಅಂಚನೆ ಯಮುನಾ ಆಶಾ ಸಿಟಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಹತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿಗ್ಲ ಸೊಲ್ಮೆನ್ ಪನೊಂದು ಪಂತನು ಸುರ್ಮಲ್ ಪಂಚಿತನ ಪೊರ್ತುಡು ಅಭಿನವಲ್ ಪಂಚಿನ ಕಲಾವಿದರು ಕಲಾ ವೇದಿಕೆಗೆ ಜಪ್ಪುನಂತಿಚ್ಚಿನ ಪೊರ್ತುಡು ಅಕಲ್ನ ಚಾತುರುಪಿ ಏತುಂಡು ಅಕಲ್ನ ಕುಸಲಿ ಏತುಂಡು ಅಕಲ್ನ ತಪ್ಪಿ ಏತುಂಡು ಸರಿ ಏತುಂಡು ಇಂದನ್ ಪೂರ ಲತ್ತದು ತೂಂಕುದು ಅಜತ್ತದು ಪೆಜಿದು ಸಾರಿದು ತೀರ್ಪುಗಾರನ ಚಿತ್ತನ ತೀರ್ಪುಗಾರನ ಪೀಠೋಡು ಮುರ್ತಾತೇರು ನಮ್ಮ ತುಳುನಾಡುದ ಮಾಣಿಕ್ಯ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕನ್ ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನ ಚಿತ್ತಿನ ಲೋಕ ಪುಗಾರ್ತೆ ತೊಂದಿನ ಚಿತ್ತಿನ ಅರವಿಂದ ಬೋಳರ್ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ನ ಚಿತ್ತನ ಎಚ್ಚಲ್ಮೆಪ್ಪನ ಚಿತ್ತನ ನಮ್ಮ ಟಿವಿದ ಗುರುಕಾರ್ಲನ ಚಿತ್ತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ರಡ್ಡು ಜನ ನನಗೆಲ್ಲ ಮಾತೇನ ಪರವಾದ ಮೋಕೆದ ಉಡಾಲ್ಡ್ ಆ ಒಂಜಿ ತೀರ್ಪುಗಾರನ ಪೀಠೋಗು ಎದುಕೊನೊಂದು ಇತ್ತೆ ಕಲಕ್ ಜಪ್ಪರವೆಲ್ಲೇರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದಂದು ಬಂಡ 300 ವರ್ಷ ಮುಟ್ಟ ಈ ದೇಶ ನಾಲಿ ದಿನ ಚಿತ್ತಿನ ಬೊಲ್ದು ಚರ್ಮದ ಪರಂಗಿದ ಕುಲ್ಪಂಡ ಬ್ರಿಟಿಷರೇನು ಗಿಡಪರೆ ಬೋಡಾದು ಕೋಟಿ ಕೋಟಿ ಈ ದೇಶದ ದೇಶಭಕ್ತಿಯರ್ನ ಕುಲು ಬೆಗ್ಗರ ನೆತ್ತೆರನ್ನು ಕೊರ್ದು ಜೀವನು ಕೊರ್ದು ಈ ಬುಡುಗಡೆನ ಕಂತೇರು ಇತ್ತೆ ನಮ್ಮ ಪ್ರಜಾರಾಜ್ಯೋಡುಲ್ಲ ಪ್ರಜಾಪ್ರಭುತ್ವಡುಲ್ಲ ಅಣ್ಣ ಈ ಪೊರ್ತುಡ್ಲ ಕುಡರ ಬ್ರಿಟಿಷರ್ನ ಕುಲು ದಂಡದೆ ತೊಂದು ಬತ್ತದು ಕುಡ್ಲದ ಕೊಟ್ಟಾರ ಬಂದಿನ ಚಿತ್ತಿನ ರಾಜ್ಯೋಗು ಬರ್ಪೇರಿಗೆ ಎಂಚಿನ ಮಲ್ಪೇರು ದಾದ ಕತೆ ಅಂತೂಕ ಎದುಕೊನ್ಗ ರಾಜಶ್ರೀ ಕುಡ್ಲ. ತಂತ್ರಿದಾರೆ ಏರಿ ತಂತ್ರಿದಾರೆ ಮಂತ್ರಿಲೆ ಇಂದು ಎನ್ನ ಮೊಬೈಲ್ ಗೊಂಜಿ 220 ರೀಚಾರ್ಜ್ ಮನ್ಪುಲಿ ಸಮಯಪಡು ಮಹಾರಾಜ ದಾಯಗ್ ಪೋಯ್ ತಿಂಗೊಲ್ದನೆ ರೀಚಾರ್ಜ್ ಕಾಸು ನರಳೀರು ಕೊರ್ತಿಜರು ಮುರಣಿ ಮಾವ ತರಪಾಯರು ಐತರ ಪತ್ತದ ಬಿಡಿಯಾರ ಕಾಸನು ಮಂತ್ರಿಲೆ ಇರೇ ಗೊತ್ತು ನಾನು ಎತ್ತು ಬಂಗೋಡಲ್ಲ ಅಂದು ಒಂಜನಲ್ ದಾಲ ತೋಜಿನ ಮೂಲು ನಾಚಿಕೆಟ್ಟೊಂದಿಲ್ಲ ನಾನು ಅವು ಇರ್ನ ಕರ್ಮ ಅಂಚ ಪಾತ್ರ ಉಂಡೆ ಮಂತ್ರಿಲೆ ಏನು ಮಹಾರಾಜತಿ ಹಾವ ತಪ್ಪ ಇರೇ ಗೊತ್ತುಂಡ ಇಡೀ ಎನ್ನ ಕೊಟ್ಟಾರದ ಆಸ್ತಿನ ಪೂರ ಕೊಟ್ಟ ಇಲ್ಲ ಲಕ್ಕದ ಗುಣೇರಿ ಯಾನ್ ದಾದ ಮನ್ಪುಟ್ ನನ್ನ ಮಂತ್ರಿಲೆ ಇರೆಲ್ಲ ಶನಿವಾರ ಫ್ರೀ ಉಲ್ಲಾರ ದಾಯಕ ಮಹಾಪ್ರಭು ನಮ್ಮ ಗಾಲೋಗು ಭಯ ನಮ್ಮ ಕೈತಲ್ದ ರಾಜಿ ಆಯ್ ಆಲಿಜೇನ ಆಯ್ ಕೋರಿದ ವೇಸ್ಟ್ ಕೊರ ನಿಜ್ಜೆ ಹೆಚ್ಚಿನ ಬರೋದಿಲ್ಲ ಕೈತಲ್ಲ ರಾಜ ಆಲಿ ಕೋರಿದ ವೇಸ್ಟ್ ಕೊರ್ರೆ ಕೊರೊಂದಿದ್ದ ಮಹಾಪ್ರಭು ಒಂದುಲೆ ಎನ್ನ ಬೊಕ್ಕಸರಿತ್ತಿನ ಕಾಲಿ ಅಂಡಲ ಮಲ್ಲೇಜಿ ಪೋಲೆ ಕಾಸು ಕೊರ್ದು ಕೋರಿಗಲ್ನೆ ಹೀರೆಗಾತ ಕೋರಿದ ಮೀನೆ ತರ್ಬೋದು ಒಂಜಿ ಪಂಡ್ರೆ ಮರತನ ಮಹಾಪ್ರಭು ನಮ್ಮ ಸುಳ್ಯ ರಾಜ್ಯದ ಪ್ರವೀಣ್ ಆಳ್ವೇರು ನಮ್ಮನ್ನು ಲೂಡಗೊಬ್ಬೆರಲ್ಲ ಇದ್ದೀರಿ ದಾದ ಪೋಪನ ಪ್ರಶಾಂತ್ ಆಳ್ವೇರು ಅಂದು ಅಯ್ಯೋ ನಾಚಿಕೇಡು ಪ್ರಶಾಂತ್ ಆಳ್ವೇರು ರೆತ್ತಿರ ಮಟ್ಟಿಗೆ ನಮ್ಮ ಓಡಿ ಲೂಡಗೊಬ್ಬೆರ ಹೋಗ್ಬಿನಿ ಆ ಪೂಜಾ ದಾನ ಈರ್ನ ಬುದ್ಧಿ ಹೆಂಗ್ ಗೊತ್ತುಜ ಲಾಸ್ಟ್ ಟೈಮ್ ಈರು ಧನುನೊಟ್ಟಿಗೆ ಉಲಾಯ್ ಬಿದೆ ಗೊತ್ತು ಸೋತಿಜರಿ ಗೊತ್ತಾಂಡ ಈರು ಪೋದು ಧನುನೊಟ್ಟಿಗೆ ಉಲಾಯ್ ಬಿದೆ ಗೊಬ್ಬರ ಆಯ್ ನಮ್ಮನಿಗೆ ಏತು ಸಲ ಉಲಾಯ್ ಬಿದೆ ಮನ್ಪಿ ಹತ ಹೌಲ ಅಂದ ಮರತ ನಿಂಗೆ ಮಂತ್ರಿಲೆ ನಮ್ಮ ಇಂಚೆನಿತ್ತು ನಾವಂದು ಆಪುಜಿ ಎಂಕ್ ಎನ್ನ ರಾಣಿನ ತೂಡು ಎಂಕಲ ತೂಕ ಅಂತ ಒಂದೊಂದು ಎನ್ನ ರಾಣಿ ಓಲಲು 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 ಆರು ಕತ್ತೆರ್ ಸ್ಥಾನ ಬೋತೀರಿ ಇರ್ನ ಕತ್ತಿ ಬಡ್ಡಾತನಿಗೆ ತಾದ ಪಣಂದುಲರಿಗೆ ಇರ್ನ ಕತ್ತಿ ಬಡ್ಡಾತನಿಗೆ ಅವು ಪರಿಯೊಂದಿಜ್ಜಿಗೆ ಕತ್ತೆರ್ ಸ್ಥಾನ ಎಲ್ಲ ಇದ್ದೀರಿ ಅಯ್ಯೋ ಮಂತ್ರಿಲೆ ಪಕ್ಕದ ರಾಜ್ಯದಾಗಲೇ ಗೊತ್ತಾನೆ ಎನ್ನ ಮರ್ಯಾದೆಕವು ಆತನ ಬಡ್ಡ ಎನ್ನ ಕತ್ತಿ ಏನೇ ಗೊತ್ತು ಹೆಂಗ್ ಕತ್ತಿಗೆ ಅತ್ತೆ ತಂತ್ರಿದ್ದಾರೆ ಎಂಕ್ ರಾಣಿನ ತೂಡೊಂದು ಆಸೆ ಒಂದು ಎಂಕುಲ ತೂಕ ಅಂದ ಮಂತ್ರಿಲೆ ಎನ್ನ ರಾಣಿನ ಇತ್ತೇನೆ ಲೆಬಡಲೇಡಿ ಅಪ್ಪಣೆ ಮಹಾಪ್ರಭು ರಾಣಿ ಇದು ರಾಣಿ ರಾಣಿ ಮಾರ್ತಾಂಡಿ ಓಲದೆ ಬಿಂಕಿ ರಾಣಿ ಬರ್ತಿಲ್ಲ ಗೋಣಿ ನೇ ಮಾರಾಣಿ ನೆತೊಂದ್ಲೇರಿ
నువ్వు ఎన్న రాణియా సుధారాణియా దాదేవా వానమ్నది అవునా మహారాజ్ దంగ్లీ రమ్మీసే రాణి నీకు ఏత సాల పండాను రాత్రి చెప్పు నాకు యూట్యూబ్ తోటి చెప్పొచ్చింది ಮಹಾರಾಜ್ ಮಹಾರಾಜ್ ನಮ್ಮ ಅಕ್ಕಸದ ಬೊಕ್ಕಸ ಕಾಲಿಯ ಒಂದುಂಡು ಅಕ್ಕಸದ ಬೊಕ್ಕಸ ಕಾಲಿಯ ಒಂದುಂಡ ಯಾನು ಏತ ಸಾಲ ಪಂಡೆ ನಮ್ಮ ಬೊಕ್ಕಸೆ ಕೊಂಚ ಎಲಿ ಬಾಸನ ದೀಲ ಅಂದು ಎಲಿ ಬಾಸನ ನಾನು ಕೋಡೆನೆ ನೇಂದ್ರಕಾಯಿ ಪರಂದು ದೀತೆ ಓ ಆ ಟೇಬಲ್ ಮೇಲೆ ತಿಂತಿನ ಅಂದೆ ಅವ್ಯಾನ್ ತಿಂಡಿ ಅದೇ ಗೊತ್ತಿರಲೇ ಯಾನ್ ಸೈಪೇರ ಅಂದಿತ್ತೆ ಇರ್ದಾಲ ಪೊಡಿ ಹೊಡ್ಚಿ ಐಟ್ ಎಲಿ ಮಾತ್ರ ಸೈಪುನಿ ಪೆರುಗುಡೆ ಸೈಪು ಜಾವೆ ఇడవల యాని ఏత సాల పండే ఎలి పాసన నేపల పరందుడు దీ వచ్చింది అవు ఎలికలు పూర ఎన్న అడికి బత సయ్యొందుల్లా ఎల్లెడది బక టొమాటో టొమాటోల దీ వచ్చి ఈ దీపుండని మళ్ళా బచ్చంగా ఇడిదిలా బచ్చంగా గితే ఓడే పోపుని మహాపర్బులే ఏర్ ಬಂಗಾಪುಣ ಫಸ್ಟ್ ದ ಬಲ್ಲೆ ಮಹಾಪ್ರ ಪ್ರಾ ಬಲ್ಲೆ ಬ್ರಾ ಪ್ರಾತಿ ಪ್ರಾ ಮಹಾಪ್ರಭು ಅನ್ಯ ರಾಜ್ಯದಕಲು ನಮ್ಮ ರಾಜ್ಯಕ್ಕೆ ಬರ್ತದೆ ನಮ್ಮ ಕಕ್ಕುಸುನು ಪೂರ ಅತತ್ ಅನ್ಯ ರಾಜ್ಯದಕಲು ನಮ್ಮ ರಾಜ್ಯಕ್ಕೆ ಬರ್ತದೆ ನಮ್ಮ ಬೊಕ್ಕಸನು ಪೂರ ಪಿರೌಡ್ದು ಲೂಟ ಅಂದುಲ್ಲರೆ ಆಗಲೇ ಪಿರೌಡ್ದು ಲೂಟ ಅಂದು ನಿಖಿಲ್ ದಾನ ಅಂತಂದು ಮಲ್ಲಜ್ಜಿ ಮೂಲ ಕನ್ನೆದುರು ಲೂಟ ನೇನೇ ಮನಿ ಪೂಜಾ ನನ್ನ ಪಿರೌಡ್ ಲೂಟ ಮನಿ ಪೋನ ಅಂತಿರ್ಲೆ ಇದು ಎಂಕ ನಾಚಿಕೇಡು ಈರು ಆಗ ಲೂಟ ಅಂದು ಈರ್ದಾದ ಅಂತಾರೆ ಎನ್ನ ಕನ್ನೆದುರು ಲೂಟ ಅಂತೀರಿ ಎಂಕ ಮಕ್ಕ ದಾದ ಪಾತ್ರೆ ಗೊತ್ತೇ ಈರು ಎಲ್ಲೇನೆ ಹೋದು ಭರಿತ ರಾಜ್ಯಗುಳ್ಳದು ನಮ್ಮ ರಾಣಿನ ಭರಿತ ರಾಣಿನ ಆ ರಾಜ್ಯ ಹೋದ ರಾತ್ರಿನೇ ಲೂಟು ಅವು ಅಜ್ಜ ಪೂಜಿ ಕೊರೋನೆ ಬಂಡೆ ಅಂತ ಕೊಂಚ ಅರ್ಧ ನಾಡಲ್ಲ ಬರ್ಚ ಲೂಟ ದಾದೆ ಮಂತಿರ್ಲೆ ಎಂತ ಪಾತಿರ್ಲೆ ಮಂತಿರ್ಲೆ ಎಂಕ ಅವು ಪುರ ಗೊತ್ತುಜಿ ಎನ್ನ ಬೊಕ್ಕ ಸೈಡ್ ದಾದ ಕಾಲಿ ಅವನನ್ನು ಗೊತ್ತೋಡುತ್ತೆ ಏರನ್ನಲ್ಲ ಬರ್ತದೆ ಮೇರೆಗೆ ಶಿಕ್ಷೆ ದಾಲೆ ಜಪಗ ಉಂಡು ಬೊಕ ಎನ್ನ ಮುಗ ಆಸ್ತನಾಡ ಬಂದು ಮೇರನ್ ಇತ್ತನೆ ಬಂದಿ ಕಾಣ ದಾದ ಪೋಡ ಇರ್ಬೋಲೆ ಅನ್ ಬೊಕ ಬರ್ತ ಇಡಲಿ ಎಂಕ ರಾಣಿನ ಮೋನೆಡ್ ದಾದನ ಚಪ್ಪೆ ತೋಜೊಂದುಂಡತ್ತ ಇದು ಚಪ್ಪೆಜ್ಜಿ ಚೂರು ಪುಪ್ಪುಂಡಾತೆ ಚಂಚರ ಮಂತಿರ್ಲೆ ಯಾನ್ ಅಂಚ ಬಣ್ಣಿನ ಅಲ್ಲ ಕಣ್ಣು ತುಲಿ ಕಣ್ಣು ತುಲಿ ತಲ್ಕಂ ಬಲ್ಕಂ ಬರಲ್ಲ ತಲಮಲ ಗೂಮ್ ತಲಕ್ಕ ತಲಮಲ ಗೂಮ್ ತಲಕ್ಕ ಯಾನ್ ದಾದ ಪಣ್ಣಿನ ರಾಣಿ ಇರು ದಾದನ ಪಣಿಯರ ವೈದರು ಅಂದೆ ಈರ್ದಾನೆ ಬೋಟಿಗೆ ಪೋಪುಜಾರೆ ಅತ್ತ ಈರ್ದಾನೆ ಬೋಂಟೆಗೆ ಪೋಪುಜಾರೆ ರಾಣಿ ನಿಕ್ಕ ಗೊತ್ತುಜ್ಜ ದಾದ ಎನ್ನ ಸೋಂಟೆ ಪೊಡಿಯಾತಿನ ಇರೆಗ ಇನ್ನೊಂದು ಲೇತ ಗೊರ್ರೆ ಆಯ್ತಾ ಲೇತ ಗೊರ್ರೆ ಎನ್ನ ಕರ್ಬೋದಾನೆ ఒక గర్భదినత ಗೊತ್ತಾಯ್ಜ ಮುರಣಿ ಆನು ಬೋಂಟೆಗೆ ಬೋನಾಗ ಪಂಜಿದ ಮಂಡೆಗೆ ಒಂಜೆ ಬೆಟ್ಟು ಪಾಡಿನತ್ತ ಪಾಡಿನಾಗ ಏನಾರು ಒಂದು ಬೋತುನತ್ತ ಪೂರ ಪಂಜಿ ಸೈತದ ಪಂಜಿ ಸೈದಿಜಿ ರಾಣಿ ನಿಕ್ಕ ವಿಷಯ ಗೊತ್ತುಂಡ ಯಾನು ಕೋಡೆ ರಾತ್ರಿ ನಮ್ಮ ಆಸ್ಥಾನ ಬತ್ತು ತೂಂದುಲ್ಲ ಮಸ್ತ್ ಪಂಜಿಲು ಪೂರ ಪೊಗ್ಗುದ ಯಾನು ಎನ್ನ ಬಿಡಿದೆತ್ತದು ಮಾತ ಪಂಜಿಲೆಲ್ಲ ಕೆರೊಂದು ಬತ್ತೆ ಆಂಡ ಒಂಜಿ ಪಂಜಿ ಮಾತ್ರ ತಪ್ಪದು ಬೋಂಡು ಆ ಪಂಜಿ ಉಂಡು ಮೂಲೆ ಉಪ್ಪು ಮೂಲೆ ಉಪ್ಪು ಮಹಾರಾಜರೇ ಇರಗೊಂಚೂರ್ಲ ಟೆನ್ಷನ್ ಇದ್ದೆ ಮಹಾರಾಜರೇ ಬ್ರಿಟಿಷರು ಅನ್ಯ ರಾಜ್ಯದ ಬರ್ತದ ನಮ್ಮ ರಾಜ್ಯನ ಲೂಟೊಂದುಲ್ಲೇರು ಬ್ರಿಟಿಷರು ದಂಡೆತ್ತದ ಬತ್ತೇರ ದಂಡೆತ್ತದ ಮುಂಡೆತ್ತದ ಬೈದೇರು ಮಾತ್ರ ಅತ್ತೆ ನಮ್ಮ ರಾಜ್ಯದ ದಾದನ ಒಂಜಿ ದಾದನ ಇಜ್ಜಿ ದಾದನ ಬೋರ್ಡು ಒಂದು ಎಂಕಿಲ ಹಾಸ್ಯ ಬೋರ್ಡು ಇನ್ನೊಂದು ಐಡಿಯಾ ಉಂಟು ಒಂಜಾತ ನಮ್ಮ ಕಲಾವಿದರು ಸೇರ್ಪಾದು ಆಗ್ಲಿ 10,000 ಕೊರ್ದು ಒನಸ್ ಕೊರ್ದು ಬಲ್ಲೆ ತೆಲಿಪಾಲೆ ಮನ್ಪುಗ ಮಹಾರಾಜರೇ ಭರಿತ ರಾಜ್ಯದಾಗಲ ಆಯ್ತು ಸೋತಿನ ಯಾವು ಆಗಲಿ ಕಾಣೆಲಾಕೊಂದು ಬತ್ತೇರ ನವದಾದ ಸೈಪುನು ಉಳುಂಜ ಐಡಿಯಾ ಉಂಟು ಏರು ಮಾತ ಎಡ್ಡೆ ಕಾಮಿಡಿ ಮನ್ಪೇರ ಆಗ್ಲೇ ನಮ್ಮ ಅರ್ಧ ರಾಜ್ಯನ ಕೊರ್ಕ ಏರು ಅರ್ಧ ಜನ ಪಂಚ ಮನ್ಪೇರ ಆಗ್ಲೇ ರುಂಡನ ಕಟ್ಪುಗ ಅಂಚಡ ಇರನ ಮಂಡನ ಸುರು ಕಟ್ಪೇರು ರಾಣಿ ಹತ್ತು ರಾಜರೇ ನಮ್ಮ ರಾಜ್ಯಡ್ ಅವೇತೋ ಜನ ಕಿನ್ನತೆಡ್ ಬೇಜಾರು ಡುಲ್ಲೆರ್ ಅಕ್ಲೆಗ್ ದಾದ ಮಲ್ಪುಗ ಐಕಿಲ ಭರಿತ ರಾಜ್ಯಡ್ ಪರಿಹಾರ ಉಂಡ ಬಲಿ ಬಲಿ ಪಾಲೆ ಬೋಡ್ ಅತ್ತು ಇತ್ತೆ ಬ್ರಿಟಿಷರ್ ಬರೊಂದಿಲ್ಲ ಪಣೊಂದತ್ತ ಬ್ರಿಟಿಷರ್ ಬಣ್ಣಗೆ ಯಾಂದಾನೆ ಕೈ ಕಡ್ದು ಕುಳ್ಳು ಅಂತ ಎನ್ನಿದಾರೆ ಕೊಟ್ಟಾರ ಬೋರ ಬುಡೆ ಆಮೇಲೆ ಮಂಪೈಲ್ ಬೋಂಡು ಈಮೇಟ ನಂತೂರ್ಲ ಬೋಂಡು ಬೋರಾರ್ದ ರಾಜ್ಯವನ್ನ ಏರಾಕೊನೇರು ಮಂಪರ್ ಆಪುಜಿ ನಂಕ್ ಯಾನು ಗ್ಯಾರಂಟಿ ಆಯನ ರುಂಡ ಕಡ್ಪು ಲೈಕ್ ಬ್ರಿಟಿಷರ್ ಅಲ್ಲಿರುತ್ತೆ ಬ್ರಿಟಿಷ್ ಬರಡು ಬ್ರಿಟಿಷ್ ಬಲ ಬ್ರಿಟಿಷ್ ರಾಜ ಅಲ್ಲೇ ಸೊರಕೆ ಅಯ್ಯೋ ದೆಂಗುದುಗುಲ್ಲ ಕಲಿತ
ಬ್ರಿಟಿಷರು ತಮಿಳ್ನಾಡದ್ದು ಬತ್ತಿನ ಮಧ್ಯ ಬೇತಕ್ಕೆ ಇನ್ನೊಂದು ಅವು ಅರ್ನ ರಿಕ್ವೆಸ್ಟ್ ತಾನೇ ಹೆಡ್ ರಾಜರೇ ಆರ್ನ ಬೆಡಿ ಏತು ಮಲ್ಲ ಬ್ರಿಟಿಷ್ ಫ್ರಮ್ ವೈಶಾಲ್ರಾಯ ಏರಿ ವೇದವಾಸ್ಕ ಮತ್ತು I am British from Vaishalraya. ಹೌದಾನೆ ಅಂಚ ಕಟ್ಟು What is? ಬಾಯ್ದಾನೆ ಅಂಚ ಕಟ್ಟು ಅವು ಹೆಂಗೆ ಕಲ್ಪನಾಗ ಮಾಸ್ಟರ್ಪುರ ವನಸ್ಸು ಪೋದಿತ್ತೇವೆ Which is girl Rani Maharani? Rani. ರಾಣಿ Avatara Purusha Rani. Yes. I like you. Yeah. Please like that the holle. ಒಲ್ಲೆ ಒಲ್ಲೆ And Maharani holle. ಓಲೆ Oh yeah. Ole, ole. Take this. Okay. Which one? I'm Elizabeth. Is come to the. ಬಾಜಿ ಬಿರ್ಕುನು What? ಒಂದು ಹೊಲ್ತ ತಾಜ್ ಮಹಲ್ದಾನ Oh, this is masala dosa. Please take the wallet. Oh my God. I am British from Vaishalraya. I am government of 2 unit free and 2,000 for head. ಹಲೋ ಇರು ಬ್ರಿಟಿಷ್ ಗೌರ್ಮೆಂಟ್ ಇದು ಬತ್ತಿನ ಅಥವಾ ನಮ್ಮ ಸಿದ್ದರಾಮಯ್ಯನ ಗೌರ್ಮೆಂಟ್ ಓಕೆ ಹೆಚ್ಚಿ 200 ಬಿ Area. ರಾಜೆ Raje. Which Raje? ಕೊಟ್ಟಾರ ರಾಜೆ Kotar Raje. I will kill you later. ಬಿಟ್ಟಿ ನನ್ನ ವಿಧವೆ ಮಲ್ಪಡ್ Every time I want to see my girl. Okay. Doing chane continue apna nan late kerpe. ದಾನೆ ಬತ್ತರು Oh, ದಾನೆ ಬತ್ತರು nikula lettinata. ಇರು ಬತ್ತಿನ ತೇಡೆಗೆ Okay. Yankala fridge pura vondo. ಅವು ಐಟಮ್ ಮೀನ್ ದೀತು ನೀವು Oi. Yankul nikula fridge kenna yankala bridge kenni. Nikula yankala bridge in pura damanish maltaru. Masa mugrodi kortaru. Yankala Alexander alpa kuduru idu bannaga. Yankala bridge itti. Bridge pura balladi sinjidindu. Which is the Spanish bridge? Full balla. ಶುರು ಈರ್ನ ಬಲ್ಲೆ ನೊಂಚಿರ್ದೆ Which is bridge? ಬ್ರಿಟಿಷ್ ಇತ್ತ ಇರ್ ಬತ್ತಿ ಎನ್ನ ಕೊಡಪುಂಡ ಯಾನ್ ದಾದ ಮನ್ಪೋಡು Hey! Yaturu pacharyona. I will kill you. Every time I want. ಛೇ ಇಂಚಂದು ಗೊತ್ತಿತ್ತು ನಾನು ಯಾಲೊಂದು ಗಂಧ ತಂದು ಮಾರು ಸೆಕೆಂಡ್ ಹ್ಯಾಂಡ್ ತಿಕ್ಕೊಂಡ ಗಂಧ ತಿಕ್ಕೊಂಡ ಸೆಕೆಂಡ್ ಹ್ಯಾಂಡ್ ದಿಕ್ಕುಂಡು ಎದುರುದಾಗಲಿ ಎತ್ತುಕೊರ್ಪೆ Hey! ಬತ್ತರೊಂದು Sit there, Raja. ಏರಿ Sit there. ಹಾ Ijanli nanu onja bullet adage kerrendu. Ha. ಅತ್ತ ನಮ್ಮ ಸಂಧಾನ ಮನ್ಪುಗ Sandana. Sandana an parenchina ikku baidini ankulu. Kullavulu. ಒಲ್ತು ಬೈದಿನಿ ಒಂಜಿ ಕೇನ್ಲಿ ಒಂಜಿ Ankulu. Ankulu ಇಂದು ಈ ದೋಸೆಗೆ ಪೂರ ಪಾಡು ಎದದು. ಉರ್ದು ಉತ್ತತ್ತು. ಬಕ ಸೋಡಾ ಪುಡಿ ಸೋಡಾ ಪುಡಿ ಎತ್ತು ಅವನು ಮಿತ್ತಿ. ಈಸ್ಟ್ ಹಾ ankulu East India Company. Yes. Nikulu enklege kappa korpujar. Atta. ಕಪ್ಪನ ಎಂಚ ಈ ದಪ್ಪಡ ದೆಪ್ಪಡ ಒಂದು ಎಂಕ್ಲೆ ಗೊತ್ತುಂಡು ನಿಕುಲಿತ್ತ ರಪ್ಪ ಪನೋಡು ಈ ದಿನ ನಿಕಲ ಮುಗ್ರೋಡಿರಿ ಎರೆಗು ಪೂರ ಕೊಡ್ತಾರೆ ಎಂಕ್ಲ ಬ್ರಿಡ್ಜಿನ ಪೂರ ಅಕ್ಕಲಾರ್ದೆ ಡಮಾನಿಶ್ ಮನ್ಪುವೆ ತಿರ್ಗನಡೆಗೆ ಸಂತೆ ಮುರು ಕೊಟ್ಟಾರ ಬರ್ತದೆ ಬೆರಿ ಕೊಡ್ಲಿ ಬೆಡಿ ಬತ್ತೊಂದು ಬಾಯ್ ಬಿಡ್ಲಿ ಬಾಯ್ ಬಿಡು ಬಾಯ್ ಬಿಡು ಬಾಯ್ ಬಿಡ್ರಿ ಕಂದೋಡಿಯ ಮಾರೆ ಎಂಕ್ಲೆ ಕಪ್ಪ ಕೊರ್ಪನೆ ಇಡವಲ್ಲ ಸಂಧಾನ ಅನ್ಪುಗ ಎಂಕ ಸಣ್ಣ ಒಂದು ಕೆಲಸ ಮನ್ಪ ಹಾ ಇರೇಗೆ ಅನ್ ಹಾ ಕೂಲೂರು ಉಡ್ದು ಬೈಕಂಪಾಡಿ ಮುಟ್ಟ ಮುರ್ದು ಕೊರ್ಪೆ ದಾಗೆ ಎಂಗ ಬೈಕ ಪಾಂಡಿದ ಧೂಳ್ ಜಿಂಜಾರ್ನ ನಿಕ್ಲ ಯಾರಿಗೆ ಬರ್ರೆ ಬುಜಿ ಐಕೆ ಕಣ್ಣಗೆ ಕುಂಟು ಕಾಟಿದೀನಿ ಒಂಜಿ ಕಣ್ಣಕ್ಕೆ ಹೆಂಗನ್ನಾದು ಹೋತುಂಡು ಅತ್ತ ಒಂಜಿ ಕೆಲಸ ಅನ್ಪುಗ ಹಾ ಅಪ್ಪಣ್ಣ ಒಂಜಿ ಕುಂಟಿಕಾನದ ಮಿತ್ತಡಿ ಎಂಕಲ್ ಪೋಪ ಹಾ. ಅಡಿಟ್ ನಿಕಲ್ ಬೋಲಿ ಅಡಿಟ್ ಬಾರಿ ಯಾನ ಏಮೇನ ಕೊರ್ಪುನಾಡ ಕೊಡ್ಲಿ
ಇಂಜಿನಿಯರ್ ಕಿಲ್ಲಿಯು ಬಿಟ್ಟಿ ಇವಾಗ ಹೋದೆ ಬಿಟ್ಟಿ ಆಲೇ ನಾನು ಉಂತಾರೆ ಪೂಜಾಲ್ ಗಡಿ ಮಹಾರಾಜ ಪಾತ್ರದ ಅಡ್ಡಗು ನಮಗೆ ಗಡಿ ಕರೆ ಬರೋದು ಮಹಾಪ್ರಭು ಒಲ್ತ ಮಂತ್ರಿಲೆ ಲಲಿತ ಕಲರ್ಸ್ ಇರ್ದು ದಾದಾಗೆ ಕಾಸ್ಟ್ಯೂಮ್ ಒಂಜಿ ಬೇಗ ಎತ್ತ ಅಡಿಗೆ ಅಲ್ಲ ಬಿಲ್ ಜಾಸ್ತಿ ಆತನಿಗೆ ಅವೆಂಚ ನಮ್ಮ ರಾಜ್ಯದ ಬಿಲ್ ಜಾಸ್ತಿ ಅಂಡಿ ನಮ್ಮ ಬಿಲ್ ಕಮ್ಮಿ ಆತಂಡಿ ಬೊಕ ಅನ್ಯ ರಾಜ್ಯದಲ್ಲಿ ಬಿಲ್ ಜಾಸ್ತಿ ಆತೀನಿ ಒಡಿಲ ಮತ್ತೊಂಬ ಇದೇನಾ ಕೊರ್ಕ ಓಕೆ ದಾದ ಬಣ್ಣಗ ಎಂಕಲ್ನ ಮದ್ಮೆದ ವರ್ಷದ ದಿನ ಇನಿ ಓಕೆ ರಾಣಿಲ ಎನ್ನಲ ಅಂಚ ದಿನ ಏನ್ ಸೈತನ ಸರಿ ಆಪನ ಯಾವ ಮೀತಿಲ್ ನೆಜ್ಜಿ ಜತ್ತು ಐಬೋ ಕಣಿಕಲ ರಾಜನ್ ಪುರ ಹೆಂಗ್ ನಿಕ್ನ ರಾಜ್ಯನ ಕೊರ್ಪೆ ನಿಕ್ನ ರಾಜ್ಯದ ಟೊಪ್ಪಿ ಈ ರೈ ಕೊಂಚ ಮುಳ್ಳಾಣಿ ಹಾಕೊಡಿ ಮುಳ್ಳಾಣಿ ಹಾಕ್ಯಾರ ಅಂದ್ರೆ ಕಾರ್ಪೆಂಟರ್ ಬೈಟಿನ 5 ವಾಗ ಕಪ್ಪ ಕೊರ್ಪಾರತ ಕೊರ್ಪೆ ದಾಲಜ್ಜಿ ಎಂಗ್ಲ ಆನಿವರ್ಸರಿ ಲೆಕ್ಕೊಡು ಒಂಜಿ ಲೋಟ ಪಾಯಸ ತಿನ್ಲಿ ಆಹಾ ಎಂಚಿನ ಸಂಸ್ಕೃತಿ ಒಂಜಿ ತುಳುನಾಡಿಗೆ ಬತ್ತಿ ಒಕ್ಕ ಒಂಜಿ ಪಾಯಸ ತಿನ್ಲಿ 5 ಒಕ್ಕ ನಿಕ್ಲೆ ಕಪ್ಪ ಕೊರ್ಪಾಡತ ಇದನ್ನ ರಪ್ಪ ಕೇರ್ಪೆ ನಿಕ್ಲೆ ಓಕೆ ಪಾಯಸ ಕೊರು ಒಲಿ ಓಕೆ ವೈಟ್ ರಾತ್ರಿ ಬಂದಾಗ ಮೋಜಿ ಟೈರ್ದ ರಿಕ್ಷಾಡ ಏ ಎಂಗ್ಲ ಅಲ್ಪ ಆರ್ಟ್ಸ್ ಕುಲ್ತದನು ಆರ್ಟ್ಸ್ ಓಕೆ ಒಂಜಿ ಪಾಯಸ ಬರ್ನಾಗ ಒಂಜಿ ಓಕೆ ಥ್ಯಾಂಕ್ ಯು ಮಹಾರಾಣಿ ಥ್ಯಾಂಕ್ ಯು ಕಂತ್ರಿ ಬಂತ್ರಿ ಓಕೆ ಒಂಜಿ ಪಾಯಸ ಬರ್ರಲ್ಲ ಉಂಟು ಜತ್ತಮ್ಮ ಓಕೆ ಬಚ್ಚಿ ನನ್ನ ಪಾಯಸ ಬರ್ನಾಗ ಬೋಲೋಲ್ ಬುರ್ದಾವ್ ಓಕೆ ಥ್ಯಾಂಕ್ ಯು ಬಡೆ ನೋ ನೋ ಯು ನೋ ನೋ ಯು ಟೇಕ್ ನಾನು ಓಕೆ ಚೇಸ್ ರಾಣಿ ಎಸ್ ಬೀಜ ಕರೆಂಟ್ ಓಕೆ ಕರೆಂಟ್ ಇಜ್ಜಿ ಕೊಟ್ಟಾರ ಪುರ ಖಾಲಿ ಆಗ್ತದೆ ಓಕೆ ಥ್ಯಾಂಕ್ ಯು ಇತ್ತೇ ನನಗೆ ಏರ್ಪಾಣ ಬ್ರಿಟಿಷ್ ಏನ ಬೀಯಾಂಡು ಇದಾನೆ ಆರ್ಬಾರ್ದು ಸತ್ಯಸೇ ಬೈದಿನ ಅಬತ್ತರ ಕಟ್ಟಾರ ಮೂಲು ದಾಲಜ್ಜಿ ನನ್ನ ನಿನ್ನಾಡ್ದೆ ನಾನು ಕೆರೆ ಸಾಧ್ಯ ಅಜ್ಜಿ ಯಾನು ಮಲ್ಲ ಸಾಲ ತುಂಬಿ ಪಾಯಸ ಮರಿ ಅತ್ತ ಅಡಿಯಲ್ಲಿ ಬಸನ ಬಾರ್ದೆ ರಾಜ ಈ ರಾಜನ ಬೇ ನಿಕ್ಕ ಎದುರು ಫೈಟ್ ಮಾಡ್ತಾರೆ ಆಪುಜಿ ನಿಕ್ಕ ನಾನು ಕೆರ್ಪಿನಾಡು ಎಂಚ ಕೆರೊಂದಿತ್ತೇರು ಬಂದೂಕು ಬೇಡಿ ತೋಟದ ಕೆರೊಂದಿತ್ತೇರು ಯಾಬ್ರೆ ಈ ಒಂದ್ ಜನ ಎಲಿ ಬಸನ್ ಹಲೋ ಎಲಿ ಬಸಂದ್ ಇದು ಕೇರ್ನಿ ಬಂದೂಕು ಇದು ಕೇರಡ ಏರು ಮಿಲಿಟರಿ ಆಗ್ಲಿ ಮಿಲಿಟರಿ ಸೈಪೇರು ರೌಡಿನಾಗ್ಲಿ ರೌಡಿ ಸಾಮುಡು ಕೇರ್ಪೇರು ಅಚ್ಚ ಎಲಿ ನೀ ಎಲಿ ಬಸನ ದಿಯ ಒಂದು ಬೊಕೆ ಎಂದುದಿ ಹೊಡೆಯನೆ ರಾಜಶ್ರೀ ಕುಡ್ಲ ಕುಸಿಯಾತನ ನಂಡ ತಾಟಿ ಬರಲ್ಲ ದೊಕ್ಕನ ತೀರ್ಪುಗೇನ ಕುದರಂಜಿ ಬನಲ್ಲ ಅಕ್ಷಯ್ ಸರಿಪಲ್ಲ ತುಳಸಿದಾಸ್ ಮಂಜೇಶ್ವರ್ ಹಿತೇಶ್ ಕುಮಾರ್ ಉಳಿಯ ಉತ್ಸವ ಮಂಜೂರ್ ತೀರ್ಪುಗೇನ್ಗ ಅರವಿಂದ ನಡ್ದೆ ಸುರ್ಮಲ್ತಂದಲ್ಲ ರಾಜಶ್ರೀ ಕುಡ್ಲ ಎಡ್ಡೆ ಕಾನ್ಸೆಪ್ಟ್ ಮತ್ತು ಪೌರಾಣಿಕ ಪೋದು ಇಂಗ್ಲೀಷ್ ತಾಡೆ ಮುಟ್ಟಂಡು ವೇಷಭೂಷಣ ಬಾರಿ ಪೊರ್ಲಾತಂಡು ಅಂಚ ಕಾನ್ಸೆಪ್ಟ್ ಓಕೆ ಪಂಚಸ್ಲ ನಲ್ಲೊಂತೆ ಬೋಡ್ತುಂಡು ಆಪುಂಡು ಅಣ್ಣ ಓಕೆ ಎಡ್ಡೆ ನನ್ನ ದುಂಬಾಗಲ ಎಡ್ಡೆ ಅನ್ಪಲಿ ಆತು ಸೊಲ್ಮೇಲು ಇತ್ತೆ ಡಾಕ್ಟರ್ ದಾದ ಅಂತ ಪೇರಿಗೆ ರಿತೇಶ್ ಒಳ್ಳೆ ಸರ್ ಎಡಾತ ಥ್ಯಾಂಕ್ ಯು ಕಂಟಿನ್ಯೂಸ್ ಕಾಮಿಡಿ ಇತ್ತು ತುಳಸಿನ ಗುರ್ತ ತಿಪ್ಪುಜಿ ಪುದರ್ ಬಂದಾಗ ಗೊತ್ತ ಎಡಾತ ಕಂಟಿನ್ಯೂಸ್ ಕಾಮಿಡಿ ಇತ್ತಂಡು ಪಂಚಸ್ಲ ಕಂಟಿನ್ಯೂಸ್ ಬೋಲ್ಲ ಲ್ಯಾಗ್ ಆತಚ್ ವೆಲ್ ಡನ್ ಸೊಲ್ಮೇಲು ಇತ್ತೆ ತುಳುಟಂಜಿ ಪಾತ್ರೆ ಕೋಡಿ ಹಿಡಿದು ಕೊಟ್ಟಾರ ಮುಟ್ಟ ಅಂದು ನೀಕು ಕೊಟ್ಟಾರನೇದೇ ಇದೆ ತೊಂದರೆ ಬಹುಶಃ ಸಂಕೋಗಾತ್ರನ ಬಟ್ ತುಳುಟ್ಟು ಕೊಟ್ಟಾರ ಬಂದ ರಾಜ್ಯ ಎತ್ತು ಜಿದು ಬೈಟ ಕೊಟ್ಟ ಸರಿ ತೀರ್ಪುಗಾರರಿಗೆ ಸೊಲ್ಮೇನ್ ಬನ್ನೊಂದು ನಮ್ಮ ಪ್ರತಿಕೂಟದ ಕಲೆ ಕಲಾವಿದರ ಕೊರಪು ನಚ್ಚಿತನ ಮಾನದಿಗೆ ಅವನು ಕೊರೊಂದಲ್ಲ ಅಭಿನಮಲ್ದಿನ ಕಲಾವಿದರಿಗೆ ಅಂಚನೆ ಪಿರಾಡು ಬೆನ್ನದೊಬ್ಬ ನಚ್ಚಿತನ ನಮ್ಮ ಮಾತ ತಾಂತ್ರಿಕ ಕೂಟದ ಕಲೆಗೆ ವಿಶೇಷವಾದ ನಂಗೆ ಈ ಒಂದು ಲೇಸ ನಡಪಡೋದು ನಾಂಡ ಬೆರಿಮುಲ್ಲಾದಂತು ದಿನಕ್ಕೂ ನಮ್ಮ ಪ್ರಾಯೋಜಕರ ಕಲೆ ಮಾತಿರಕಲು ಸೊಲ್ಮೇನ್ ಪನ್ನೊಂದು ಐತ್ಲ ವಿಶೇಷವಾದ ಇಡೀ ಪ್ರಪಂಚೋಡು ಈ ಒಂಜಿ ಲೇಸನು ತೂವೊಂದು ನಚ್ಚಿತಿನ ನಮ್ಮ ಮಾತ ತುಳು ಬಂಧುಲೆಗೆ ಕಲಾ ರಸಿಕರೇ ಕಲಾ ಅಭಿಮಾನಿಲೆಗೆ ಮಲ್ಲ ಸೊಲ್ಮೆದ ಒಟ್ಟು ಗಿನಿತಿ ರೇಸಿಡಿದಾಗ ತೊಂದಲ ಸೊಲ್ಮೇಲೆ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್
ಬಲದಿಂಜಾದಿರ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್, ಭದ್ರಾವತಿ. ಒತ್ತು ಸಹಕಾರ ನಮ್ಮ ಟಿವಿ, ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.